Hello, Namaskara. V4NEWS in association with Sun Premium Refined Sunflower Oil Arpane Malpunanchina Comedy Premier League Season 4 ಈ ಕಾರ್ಯಕ್ರಮನಿಗೆ ಮಾತ್ರನೇ ನಾನು ಮೋಕೆಡೆ ಎತ್ಕೊಂಡಿಲ್ಲ ಯಾನ್ ನಿಗಲ ವಿಜಯ್ ವಿನಿ ಸೊ ಇನ್ನಿತ ನಮ್ಮ ಕಾಮಿಡಿದ ಸಂತೆ ಬತ್ತು ಬೂರ್ದುನು ಇರಾಟ್ ಉಪ್ಪುನಂಚಿನ ಸೋಮನಾಥೇಶ್ವರ ದೇವಸ್ಥಾನದ ಬಯಲು ರಂಗ ಮಂದಿರಡು ಸುವರ್ಣ ಮಹೋತ್ಸವ ಒಂದೊಂದು ಯೋಗ ಮಂಡಲ ರಿಜಿಸ್ಟರ್ಡ್ ಇರ ಸೊ ಮುಕುಲ್ನ ಸಹಯೋಗದೊಟ್ಟಿಗೆ ನಮ್ಮ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ಆಯೋಜನೆ ಮಲ್ದ ಸೇರಿದಂಚಿನ ಮಾತೇನಲ್ಲ ಬಾರಿ ಅಂಕುಲ್ ಮೋಕೆಡೆ ಎತ್ಕೊಂಡಲ್ಲ Sun Premium Refined Sunflower Oil Arpane Malpunanchina Comedy Premier League Season 4 powered by Landred Builders and Developers and Aruna Masala. Anchane nama co-powered by Prestige Group. Automobile partner Volkswagen Mangalore. Anchane hospitality partner The Ocean Pearl. Anchane nama mokeda co-sponsors nakla pudar panpunanchina portu Royal Heaven Rose, Pallavi Nutrimix, BDG Pi Enterprises, SL Shed Diamond House, Calgary, Wagmi Cine Creations, Hotel Lakshmi Cityside, Winsome Vinayaka Marketing, SN Enterprises, Highlight Lighting Studio, Kling Krishna Cafe, Car Decor Kadri, Bima Jewelers, Hotel Rupa, Digital Planet, GL Acharya Jewelers, Induscare Equipments, Vasudev Stores, St. Joseph Engineering College, Dr. MV Shetty Group of Colleges, Olympic Sports, 11, Costume Cottage, West Coast Motors, Glitz Entertainment, ಅಂಚನೆ ಬ್ಲಾಕ್ ಅಂಡ್ ಬ್ಲಾಕ್ ಫ್ಯಾಷನ್ ಅನಾಲಿಸ್ಟ್ ಮಕ್ಕಳೇ ಮಾತರೆಗಳ ಸೊಲ್ಮೆ ಸಂದ ಒಂದು ನಮ್ಮ ಈ ಕಾರ್ಯಕ್ರಮ ಶುರು ಮಾಡ್ತಂದಲ್ಲ ಸೂಪರ್ ಆಯ್ನಂಚಿನ ತಂಡ ವೇದಿಕೆ ಮಿತ್ತು ಬರ್ತದು ನಿಕ್ಲೇನ್ ಸೆಲ್ಪಾಯರ ಪ್ರಯತ್ನ ಮಲ್ಪೇರು ಅವೇ ಎಂಗ್ಲ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ದ ಸೀಸನ್ 3 ದ ರನ್ನರ್ ಅಪ್ ಟೀಮ್ ತೆಲಿಕೆದ ತೆನಾಲಿ ಸೊ ಇತ್ತೆ ನಮ್ಮ ಈ ಟೀಮ್ ವೇದಿಕೆ ಮಿತ್ತು ಬರೋದುಂಡು ಸೀಸನ್ 4 Pallavi'S Nutrimix Telikeda Tenali ಆದ ಸೊ 4 ಮ್ಯಾಚ್ ಗೊಬ್ಬಿಯರು ಅವಳು 4 ಮ್ಯಾಚ್ ಇಲ್ಲ ವಿನ್ ಆಯರು ಸೊ ಒಂದು 5ನೇ ಮ್ಯಾಚ್ ಇನಿ ಅದು ವಿನ್ ಆಪೇರ ಅದಾದ ಆಪೇರ ಅಂತ ಬಂದು ಗೊತ್ತುಜಿ ಸೊ ಇತ್ತ ವಿಜಯದ ಮನಗ ಈತೆ ಬಾರಿ ಒಂದೇ ಲೈನ್ ಈ ಕಾನ್ಸೆಪ್ಟ್ ಎಕ್ಸ್ಪ್ಲೈನ್ ಮಲ್ಬರ ಆಪಿನಿ ನಿಗುಲು ಪೊಲೀಸ್ ಕೇಂದುಪ್ಪರ್ CID ಕೇಂದರ ಸೊ ಒಂದು CID ದ ವಿಷಯನ ಪಾಡ್ದು ವೇದಿಕೆ ಮಿತ್ತು ಬರೋದಿಲ್ಲರು ಜೋರ್ದ ದಾಟಿ ಬಟ್ಟುದು Pallavi'S Nutrimix Telikeda Tenali ಆನ್ ದ ಸ್ಟೇಜ್. ಹಲೋ ಯಾರು ಬಾತೇರ್ನು? ನಾನು ACP ಗಟ್ಟಿ ಬಾತೇರ್ನು. ಗಟ್ಟಿ ಬಾತೇರ್ಲಿ? ಹಾ ಯಾನ್ ಗಟ್ಟಿ ಬಾತೇರ್ನು. ಬಕ್ಕ ಮೆಲ್ಲಗೆ ಉಂಡು. ಎಜ್ನ ಬಾತೇರ್ನಿಯಾ? ನಾನು ACP KT ಗಟ್ಟಿ ಬಾತೇರ್ನಿ ನಾನು. ಅವು KT ಲಾಯ್ಕ್ ಅಪ್ನು ಗಟ್ಟಿಗೆ. ಯಾದಪ್ಪ ಗಟ್ಟಿ ಅವು ಗಟ್ಟಿಯಾ? ಓ ಗಟ್ಟಿ ಅವು ಕಲ್ಲಡ್ ಕಟ್ಟಿ ಅತ್ತಿ. ಕಲ್ಲಡ್ ಕಟ್ಟಿ ಅತ್ತಿಯಾ? ಯಾನ್ ಕಣ್ಣೂರು ತಿರುಪತಿ ಗಟ್ಟಿ ಬಾತೇರ್ನಿ ನಾನು. CID ಯಾನ್. ಓ ಸಾರಿ ಸರ್ ಅವು ಇರೇ ಬತ್ತನ. ಹಾ ದಾದಾ. ದಾದೆ ಗೊತ್ತುಂಡೆ ಸರ್. ಯಾನೊಂದು ಮರ್ಡರ್ ಮಲ್ದೆ ಸರ್. ಆಯ್ಕಿತೆ? ಐಕದಲ್ಲ ಪರಿಹಾರ ಉಂಡೆ ಈ ಪರಿಹಾರ ಕಂಡ್ರೆ ಏನೇ ಕಾಲ್ ಮಾಡ್ತೀನಿ CID ಕಾಲ್ ಮಾಡ್ತೀನಿ ಅದು ಬಟ್ರೆ ಕಾಲ್ ಮಾಡ್ತೀನಿ ಇಲ್ಲ ಸಾವು ಸಾರಿ ಸರ್ ಮರ್ಡರ್ ಕೇಸ್ ಬರೋ ವೈಟ್ ಬರ್ಪುಂಡು ಸರ್ ಮರ್ಡರ್ ಕೇಸ್ ಶುರು ಕಾವು ಟಿವಿಡ್ ಬರ್ಪುಂಡು ಮೊಕ್ಕ ಮರ್ದ್ರೆ ಪೇಪರ್ ಬರ್ಪುಂಡು ಅಂಚತ್ತೆ ಸರ್ ಸೆಕ್ಷನ್ 407 ಬರ್ಪುಂಡೆ 407 ಪೊಯ್ಯ ಬರ್ಪುಂಡು ಇಲ್ಲ ವರ್ಷ ಸಾವು ಸಾವು ನಾನು ಎಂಕನಲ್ಲಿ ಕೇಸ್ ಮಾಡಿ ಪತ್ತದ ನಾನು ಉಳ್ತು ನಾಳೆ ಪತ್ತ ಹಚ್ಚಿ ಮಂಡ್ಯ ಚೋಡಲ್ಲ ఆయన ಕೂಡ ಬೇತೆ 5 ಬರ್ಪುಂಡು ನೆಟ್ ಬರ್ಪುಂಡು ಅಬ್ಬಾ ಸರಿ ಸರ್ ಪ್ಯಾಂಟ್ ಒಂಚೂರು ಟೈಟ್ ಉಂಡು ನಾನು ಪ್ಯಾಂಟ್ ಸರಿ ಉಂಟು ಸರ್ ಬೊಕ್ಕ ಉಳಿಯದ ಚಟ್ಟಿ ಚೂರು ಲೂಸ್ ಉಂಟು ನಾನು ಗೊತ್ತಾಣ ಕಲ್ವಾಗ ಗಟ್ಟಿ ಗಟ್ಟಿಗೆ ಗಟ್ಟಿ ಬಾರ್ದಿರತ್ತೆ ಮಂಜುಲ್ದಿರತ್ತೆ ಅವು ಗಟ್ಟಿ ಅವು ದಾದೆ ಗಟ್ಟಿ ಅವು ಗಟ್ಟಿಗೆ ಬಾರ್ದಿರತ್ತೆ ಅತ್ತೆ ಬೊಕ್ಕ ಗಟ್ಟಿ ನಿನ್ನ ಬುದರ ಗಟ್ಟಿ ಅತ್ತ ಅಂದ್ ಗಟ್ಟಿ ಕ್ಯಾ ಹೇ ಹಿಂದಿಡಿಗೆ ಓ ಸಾರಿ ಹಿಂದಿಡು सर उल्टे बात सर मुझे हिंदी पता नहीं है ना सर मैंने इतना पढ़ा लिखा नहीं है क्योंकि मैंने गाँव वाला है ना इसलिए मैंने बोला आपको पूरा मेरा पता है ना सर निक हिंदी ಬರ್ಪುಜಿ ಈ ಹಿಂದಿ ಬಾತೇರಿಯನ ಇತ್ತೆ ಅಂತ ಬಾತೇರ ಹಿಂದಿ ಸರ್ ಬಗ್ಗೆ ತಮಿಳ ಯಾನು ಬೊಂಬೆಡಿ 2 ವರ್ಷ ಅವನೇ ಬಾತೇರು ಸರ್ ಯಾನ ಹಾಲ್ತ ಲೋಕಲ್ ಭಾಷೆ ಎಂದಿನ
20 ವರ್ಷ ಬೊಂಬೈ ಪುನಃ ತುಂಬುದಿನ ಅವಿತ ಹಿಂದಿಯ ಸರ್ ಹಿಂದಿ ಅತ್ತೇವು ಸಾರಿ ಸರ್ ಹೆಂಗ ಮಂಡೆ ಬುದ್ಧಿ ಓಕೆ ಓಕೆ ಸರ್ ಇನ್ನಿತ ಎಂಜಿನ ಇನ್ವೆಸ್ಟಿಗೇಷನ್ ಎಂಜಿನ ಇನ್ನಿತ ಸರ್ ಎಂಜಿನ ಇನ್ನಿತ ಸರ್ ಮರ್ಡರ್ ಕೇಸ್ ಮಾಡ್ರಿ ಸರ್ ಎಂಚ ಎಂಚ ಮರ್ಡರ್ ಎಂಜ ಮಲ್ತೀನಿ ಸರ್ ಅವು ಒಂದು ಸರ್ ಫಸ್ಟ್ ಮರ್ಡರ್ ಮಲ್ತು ಕೆರ್ತೀನಿ ಸರ್ ಎಂಚಿನ ಉಲ್ಟಾ ಬಾತೇರ್ನಿ ದಾ ಸರ್ ಉಲ್ಟಾ ಬಾತೇರ್ వచ్చి ಮಾರ ಉಲ್ಟಾನೆ ಸರ್ ಸಾರಿ ಸರ್ ಅವು ಕೆರ್ತು ಮರ್ಡರ್ ಮಾಡ್ತೀನಿ ಸರ್ ಬೆದಮ್ ಮಾರೆ ಬಜ್ಜಿ ವಕೀಲರೇ ಬಜ್ಜಿ ಬೆದಮ್ಮ ದಾ ಸರ್ ಅವ್ ಎಂಚ ಕೆರ್ತೀನಿ ಎಂಚ ಮಾರೆ ಅವು ಬಂಡ ಸರ್ ಕೆರಟು ಮಾಯ ಜೀವ ಐತೆ ಸರ್ ಒಬ್ಬ ಮರ್ಡರ್ ಮಾಡ್ಬೇಕು ಸೈತೆ ಸರ್ ನೀನ ಏನಿತ ಮರ್ಡರ್ ಮಲ್ತನದ ದಾಯ್ ಸರ್ ಎಂಚಿನ ಮರ್ಡರ್ ಮಲ್ತಿ ಬಕ ಸೈಪುನೆ ಪೂರ ಸೈದೆ ಅತ್ತ ಅಂದ ಸರ್ ಸರ್ ಒಂಜಿ ಮರ್ಡರ್ ಮಲ್ದೆ ಸರ್ ಕೊಚ್ಚಿ ಕೊಚ್ಚಿ 100 ಪೀಸ್ ಮಲ್ತು 100 ಕಡೆಗೆ ದಕ್ಕದೆ ಸರ್ ಆಂಡ ನಮ್ಮ ಉಂಡದೆ ಸರ್ 100 ಪೀಸ್ ಎಲ್ಲ ಕಲೆಕ್ಟ್ ಮಲ್ತು ಬತ್ತ ಇದ ಆಂಡ ಸರ್ ಪುನಃ ತಿಕ್ಕಿಜ್ಜತೆ ಸರ್ ಪುನಃ ತಿಕ್ಕಿಜ್ಜಿ ಬಕ ಪೀಸ್ ಮಲ್ದಿನ ಆಯ್ತಾ ಕಬಾಬ್ ದಾನ 100 ಪೀಸ್ ಆಯ್ತಾ ಪುನಃ ತಾನೆ ಪೀಸ್ ಮಲ್ದಿನ ತಮ್ಮಾರೆ ಅದೇ ಸರ್ ಎಂಕ ಮಂಡೆ ಪೋತಿನಿಜ್ಜಿ ಸರ್ ಯಾನ ಲೆಕ್ಕ ಬಂಡು ಪುನಃ ಉಲ್ದಕ್ಕೆ ಸೈತೆ ಎಂದು ನಾನು ಸರ್ ಯಾನು ಈ ವಾ ಪುನಃ ಮಾರೆ ಸಾರಿ ಸರ್ ಒಂದು ಎಂಜ ಪುದರ್ ಎಂಜ ಏನ ఆయన ಬೀರ್ಬಲ್ ಸರ್ ಓಲ್ ಅಕ್ಬರ್ ನಾಸ್ತಾ ನೋಡಿತ್ತೀನಿ ಅತ್ತ ಸರ್ ಅಲ್ಲಿ ಮೇಲೆ ಬರೀತೀನಿ ಬೀರ್ಬಲ್ ಅವ್ ಬಲ್ಬೀರ್ ಮಾರೆ ಬಲ್ಬೀರ ಸರ್ ಬಯ್ಯೇ ಬಯ್ಯನ ಸರ್ ಸರ್ ಆಂಡ ಮಾಡ್ರಿ ಕಾಣಿನೇ ಬೋದು ಮಲ್ತಿ ಸರ್ ಆಯ್ ಬಯ್ಯೇ ಮಾರೆ ಯುಪಿದ ಬಯ್ಯೇ ಮಾಡ್ರಿ ಕಾಂಡೆ ಮಲ್ಪಡು ಬಯ್ಯಡ್ ಮಲ್ಪಡು ಸೈದಿನ ಅಂದಾತ ಅಂದ ಸರ್ ಒಂದು ಆಯ್ನ ಕೈದಿನ ಪದ ಮರ್ರೆ ಕಡಬಿಡ್ತಾನ ಜನ ಅಂದ ಸರ್ ಬಾಂಡ್ ಬೋತಿ ಬಾಂಡ್ ಏರ್ ಪೇಪರ್ ಬಾಂಡ್ ಬಾಂಡ್ ಸರ್ ಜೇಮ್ಸ್ ಬಾಂಡ್ ನಮನ ಆಯ್ನ ಮಾರೆ ಕಡಬಿಡ್ತೀನಿ ಆಯ್ ಕೇಸ್ ಬತ್ತುನ ಬಿಡು ಇತ್ತಿನ ಕೇಸ್ ಲಗಡಿ ತೆಪ್ಪೆ ಅಂದ ಸರ್ ಆಯ್ವಂತ ಅಧಿಕ ಬಸಂಗ ಆಯ್ವಂತೆ ಅವನ್ ಸರ್ ಬರ್ಬೇತೆ ಹಾ ಬತ್ತೆ ಸರ್ ಬತ್ತೆ ಸರ್ ಹಾಕೆ ಸರ್ ವಾ ಸೆಲೆಟ್ ಹಾಕಿ ಸರ್ ಹೆಂಗ್ ಗೊತ್ತಾಯ್ಜಿ ಹಾಕಿನ ಗೊತ್ತಾಯ್ಜಿ ಸರ್ ಹಾಕಿ ಸರ್ ಇತ್ತೆ ಹಾಕಿನ ಗೊತ್ತಾಣ ಸರ್ ಸೆಲೆಟ್ ಹಾಕಿನ ಗೊತ್ತಾಯ್ಜಿ ಮಲ್ಲೆ ಸರ್ ಗೊತ್ತಾಣ ಸರ್ ನಂಗೆ ಎಂಚಿ ಸಾವು ಮಾರೆ ಮಲ್ಲೆ ಸರ್ ಒಂದು ಒಲ್ಲೆ ಒಂದು ಕೈದಿ ಒಲ್ಲೆ ಕೈದಿನ ಬಂಗುಡೆ ಸರ್ ಎಂಚಿನ ಕೈದಿನ ಬಂಗುಡೆ ಕೈದಿನ ಮಾರೆ ಹೆಂಗಲ್ಲ ಕೈದಿ ಅಂದಂದು ಒಲ್ಲೆ ಆಯ್ನ ಬಿದ್ದೆ ಕಟ್ಬಾರ್ದು ಸರ್ ಎಂಜಿನಿ ಕೋರ್ದಟ್ಟು ಕೋರಿ ಕಟ್ಟಬಾರ್ದು ಅತ್ತು ಸರ್ ಒಲ್ಲ ಬಲ್ತೇಡ ಎಂಚಿನ ಲೆತಾಲೆ ಓಕೆ ಸರ್ ಎಂಚಿನ ಸಿ ಐ ಡಿ ಒಂಚೂರು ಕುಶಲ್ ಬಾತಿ ಸರ್ ಸರ್ ಬೇರೆ ಬೇಸಂಡ್ ಸರ್ ಎಂಜಿನ ಆಯ್ ಕಟ್ಟಾಗಿಚ್ಚದು ಬಲ್ತೆ ಸರ್ ಕೈದಿ ಬಲ್ತೆ ಸರ್ ಸರ್ ಟೆನ್ಷನ್ ಮಲ್ಪಡ್ಚಿ ಯಾನ್ ಬದ್ಲಿ ಬೇತೆ ಪತಾರ್ ಎಂಚ ಬದ್ಲಿ ಬೇತೆ ಪತಾರ್ ಪೆನ್ ಟೆನ್ಷನ್ ಸಿಟಿ ಬಸ್ ಡ್ರೈವರ ಬದ್ಲಿಗೆ ಹೆಂಗೆ ಸಾ ಪತಾರ್ ಬಲ್ತೆ ಸರ್ ಅಲ್ಲ ಮೂಲ ಉಂದೇರಿಯಾ ಬೈದೆಯ ಓ ಬೈದೇನ ಮಾರ ಬೈದೆ ಆ ಎಂಟ್ರಿ ಕೊಡ್ತಿ ಜಲೆ ಅಲ್ಲ ಎಂಜಲೆ ಹುಲಿಯಾ ಎಂಚ ಕುಲ್ಲು ಸರ್ ಹೊರ ತೊಟ್ಟೆ ತೆಪ್ಪಲೆ ಸರ್ ಕುಲ್ಲರ ತೋಜ್ಜಿ ಓಕೆ ಅತ್ಯ ಒಂದು ಕುಂಟುದ ಮಾಸ್ಕ್ ಮಾಡ್ರ ತಮ್ಮಾರಿ ಇದೆ ಒಂದೇನು ತೊಟ್ಟೆ ಬರ್ತಾರೆ ಕುಂಟುದ ಇಜ್ಜಿ ಸರ್ ಅಂಚೆ ಸಾಯಬೇಡ ಅರ್ಜೆಂಟ್ ಒಂದೇನು ಬರ್ತಾರೆ ಆಯ್ನ ಮೋನೆ ತುಲೆ ಪೋಡಿದು ಓದ್ತಿ ಮಾರೆ ಪೋಡಿದು ಓದ್ತಿ ಓಡಿದೀನಿ ಸಾವು ಮುಸುಣದ ಇಂಚಾತನ್ ಅವ್ ಮೀಂದ ತೊಟ್ಟೆ ಅತ್ತೆ ತುಲೆ ಸೈಪುಣ ಓಡಿ ಅಂದೆ ಸಾವು ಮಾರೆ ದಕ್ಕಿ ಆವೆ ನಿಂದ ತೊಟ್ಟೆ ಮಾಡಿ ಅರ್ಜೆಂಟ್ ಹುಲಿಯಾ ಅತ್ತ ನಿಕಲ ಪ್ರಾಯದಾಗಲ್ಲ ಇದ್ರೆ ಸರಿಯಾ ಪೂಜಿ ಹುಲಿಯಾ ಓಕೆ ಸರ್ ಏ ಕಾರ್ ಬುಡಿಯಾ ಹೆಂಗ್ ಕಾರ್ ಬಿಡ್ರ ಬರ್ಪೂಜಿ ಸರ್ ಹೆಂಗ್ ಡ್ರೈವಿಂಗ್ ಒತ್ತುಜ್ಜಿ ಕಾರ್ ಬುಡಿಯಾ ತಿತ್ತು ಬುಡಿಯಾ ಸಾರಿ ಸರ್ ಸಾರಿ ಅಹಂಕಾರದ ಏಯ್ ನಿಕ್ಕ ಕೈ ಕಟ್ರೆ ಇರ್ ಬನ್ನಿಯಾ ಕೈ ಬುಡಿಯಾ ಬಿಡಿಯ ಸರ್ ನಮಸ್ತೆ ಮಾರೆ ಏಯ್ ಕೈ ಬಿಡ್ದು ಕುಲ್ದ್ರೆ ಮಾಮಿಲ ಬೈದ್ರೆ ಕೈ ಕಟ್ಟಿ ಕುಲಿಯಾ ಓಕೆ ಸರ್ ನಾನ್ಸೆನ್ಸ್ ಓಕೆ ಸರ್ ಏಯ್ ಕೈ ಏರಿ ಕಟ್ರೆ ನಿಕ್ಕ ಕೈ ಬುಡಿಯಾ ಎಂಚಿನ ಸಾವು ಮಾಡಿ ಎಂಚ ಬುಡಿಯಾ ಓ ದೇವರಾಡ ಸ್ಟಾಕ್ ಉಂಡು ಮಾರ ಇದು ಸಾವು ಗಡಿ ಕೇನ್ ಏರ್ ಬಿಡ್ರ ಬನ್ನಿ ನಿನಗೆ ಏರ್ ಬಿಡ್ರ ಬನ್ನಿಯಾ ಅವೆಲ್ಲ ಪನ್ನೊಂದಿಚ್ಚಿ ಸರ್ ಬಕ ಅವು ಪೋಡಿದು ಪೋಯಿನ್ ಸರ್ ಆಯ್ನ ತೋತು ಪತ್ಯೆ ಸರ್ ಕೋಲ ಬಾಡ್ಲೆ
కోల పొచ్చి సరే ఇంక సోడావు రమ్ముకు చెప్తాను కొచ్చి సరే కై తెరండి కై తెరిచిన అత్తు సరే బెరికిర్మిని ಬೆರಿಗಿರ್ಮೀನಾ ಓಕೆ ದಾದಾ ಇದು ಪುಣ್ಯ ಎಸ್ ಸರ್ ಬೆರಿಗಿರ್ಮು ಅವಾಗಲೇ ತೋರ್ಚ ಮಾರ ಈ ಕೂಡ ರೈಸ್ ಅವಡವೆ ನನ್ನ ಬಿಡೋದಿನ ಮಾರ ಹೆಂಗಲ್ಲ ಕಮಾನ್ Yes, sir. ಇನ್ವೆಸ್ಟಿಗೇಷನ್ ಸ್ಟಾರ್ಟ್ ಎಸ್ ಸರ್ ಬನ್ನಿಯ ಬನ ಬನ ಸತ್ಯ ಬನ ಏರ್ದು ಬನ ಈ ಪೊಣ್ಣಂದಾಯ ಮಾಡು ಮಲ್ತ ಬನ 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 ಟೆಲ್ ಮಿ ದ ಟ್ರೂತ್ ಬಾಯ್ ಬಿಡು ಓಪನ್ ಯುವರ್ ಮೌತ್ ಚಿನ್ನಾಣೆ ಅನ್ಬಿಡು ಪೂಜಾನ್ ಟೆಲ್ ಮಿ ದ ಟ್ರೂತ್ ಬನ ಸರ್ ತಪ್ಪಾಯ್ತ ಸರ್ ತೂ ಒಂದಿದ್ಲಕನೆ ತಪ್ಪಾಯ್ತಾ ಸರ್ ಬಾರಿ ಸಾಲು ಕಲ್ವೆ ಏನ್ ತಪ್ಪೈ ನೀರು ಕಲ್ವೆ ಐತೆ ಸರ್ ಕೈದಿ ತಪ್ಪೈ ಕೈದಿ ಬಕ ಪಿರೋಡಿ ನಿಗಲ್ಲ ಅಮ್ಮೆನ ಈ ಒಳ್ಳೆ ಬಲಿಬಾರ್ನಿಯಾ అది ఏ కోరియాకి పోరాపున్ సార్ ಬಾರವರಿಂದ ಮುಡಿಪು ಕಾಸು ಮಾಡ್ತಾರೆ ತುಳಸಿ ಕಟ್ಟೆ ಸುತ್ತು ಬತ್ಲಕತಿಗಲ್ಲ ಆಯ್ತು ನಾನ್ಸೆನ್ಸ್ ತುಳಸಿ ಗಟ್ಟೆ ಸುತ್ತು ಬರಬೇಕು ಸಾರಿ ಸರ್ ನೆಕ್ಸ್ಟ್ ಸ್ಟೆಪ್ ಸರ್ ಇದಾಲ ಬೋರ್ಡ್ ಹೆಚ್ಚಿ ಯಾನುಲ್ಲೆ ಓಕೆ ಸರ್ ಈ ಕೇಸರಿ ತಿಕ್ಕಲ್ನಕ್ಕೆ ಯಾಮಲ್ಪೆ ಹೌದು ಸರ್ ಅಣ್ಣ ಸತ್ಯ ಮಾಡು ಸತ್ಯ ಬಂತ ದೇವರಾಜ ಭಾಷೆಗರು ಸತ್ಯ ಬಂತ ಸರ್ ಅಪ್ ಹ್ಯಾಂಡಲ್ ಸತ್ಯ ಅಂತ ಸರ್ ಅನ್ಪಾತ ಓಕೆ ಸತ್ಯ ಪಂಡತ್ ಸರ್ ಎರಗ್ಯಾ ಕಾರ್ ತರ್ಪಣೆ ಎರಗಿ ಕಾರ್ ತರ್ಪಣೆ ಎರಗ್ಯಾ ಕಾರ್ ಮಿತ್ತಿದೀನಿ ಸರ್ ಮಿತ್ತದೇನಾ ಕಾರ್ ಮಿತ್ತಿದೀನಿ ಮಿತ್ತೇರ ಚೇರ್ಲ ಕಟ್ಟಿ ತಿರ್ತಿದೆ ಕುಲ್ಲು ಏನ್ ಹೇಳುದು ಉಪನಿಯ ಎಸ್ ಸರ್ ಕರೆಕ್ಟ್ ದಾದಾ. ಕಾರ್ ಬಿದ್ದೀನಿ ಅವೇ ನೀ ಮರಣ ಮಾರ ಕಣ್ಣು ತೋಜಂಗ್ಲಿಗೆ ಸರ್ ಬನ್ನಿ ಸರ್ ಒಟ್ಟ ರೈಸ್ ಅವನೇ ಕಮಾನ್ ಸರ್ ನೆಕ್ಸ್ಟ್ ಸ್ಟೆಪ್ ಗಟ್ಟಿ ಸರ್ ಗಟ್ಟಿ ಮುಂಚಿತ ಬಡಿಗನ ಅವು ಲೇಟ್ ಆಮ್ ಸರ್ ಕಡೆದು ಗಟ್ಟಿ ಮುಂಚಿತ ಬಡಿ ಮತ ಲೇಟ್ ಆಮ್ ಸರ್ ದಯಗೆ ಗಟ್ಟಿ ಪಜ್ಜಿ ಹೊಡಿ ಗಟ್ಟಿ ಅವತ್ತು ಮಾರೆ ಓಕೆ ಸರ್ ಗಟ್ಟಿ ಮುಂಚಿತ ಬಡಿ ಎತ್ತು ಗಟ್ಟಿ ಹಾ. ಮುಂಚಿತ ಬಡಿ ರೆಡಿ ಮಲ್ಪು ಸರ್ ಮುಂಚೆ ರೆಡಿ ಮಾಡ್ಬೋದು ನಿಜ ಸರ್ ಹಾ ಆಲ್ರೆಡಿ ಪ್ಯಾಕೆಟ್ ರೆಡಿ ಇದೆ ಬರ್ಪು ಅವು ಅಂಚತ್ತು ಮಾರೆ ಓಕೆ ಸರ್. ಓಯ್ ಓಲ ಹೊಡಿ ಪೋಯ ಮುಂಚಿತ ಬಡಿಗನೆ ಕನೆ. ಪೋಯ ಮುಂಚಿತ ಬಡಿಗನೆ ನೋ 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 ಓ ಅಣ್ಣಲ್ಲ ಮುಂಚಿತ ಬಡಿ ಸಾವಸತ್ ಮುಂಚಿತ ಬಡಿದ ಸಾವಸತ್ ಗಟ್ಟಿ ಸರ್ ಮುಂಚಿತ ಬಡಿ ಮಾಡ್ರಿ ಏರೇಗ ಅರೇಗ ಮೇರೆಗ ನಿಂಬ್ಯಾಗ್ ಮಗ ಆ ಜನದೆ ಸಾವಸ ಬಿಡ್ತೀವಿ ಆ ಜನ ಅಂಜನೆ ಯಾವ ಎಸ್ ಎಸ್ ಸರ್ ನೆಕ್ಸ್ಟ್ ಸ್ಟೆಪ್ ಬೆಚ್ಚ ನೀರ್ಕನ ಥ್ಯಾಂಕ್ ಯು ಸರ್ ಥ್ಯಾಂಕ್ಸ್ ದಾಗಿಯಾ ಯಾನಿಲ್ಲ ಬೆಚ್ಚ ನೀರ ಮೀಪುನ್ ನೀರತ್ನಿ ಕುಮಾರಿ ನೀರತ್ಯ ಅಪಗಂಡ ಬರ್ರೇನೆ ಸರ್ ಬರ್ರತ್ತೆ ಓಕ ಟೇಪರೆ ದಾಯ ಸರ್ ಆತ್ ಬಂಗೋಡ್ ಬೆಚ್ಚ ಮಲ್ತೊಂಜಿ ಪಿದೆ ತೇಪುನ್ ದಾಯ ಇದೇ ಟೇಪರೆ ಓಕ ನಿನ್ನ ಮುಸುಳು ಟೇಪರೆ ಬರ್ತಿ ಸರ್ ಬಾಂಡ್ ಸರ್ ಬೆಚ್ಚ ನೀರು ರೆಡಿ ಕನೆಯ. ನೋ ಓ ಅಣ್ಣಲ್ಲ ಬೆಚ್ಚ ನೀರಿದ ಸಾವಸತ್ ಓ ಅಣ್ಣಲ್ಲ ಈಜಂತ ಸಾವಸತ್ ಸಾವ್ Let's come, return. ಓಲ ಬಿಡ್ತೀವಿ ಆ ಜನ Yes. ಅಂಜನೆ ಒಂದು ಬಿದಂ ಮಾರ್ರಲ್ಲ ಎಸ್ ಸರ್ ನೆಕ್ಸ್ಟ್ ಸ್ಟೆಪ್ ಚಾರ್ಜ್ ಸರ್ ಎನ್ನ ಮೊಬೈಲ್ ಚಾರ್ಜ್ ದಿಲ್ಲ ಸರ್ ಕೋಡ್ ಹಿಡಿದು ನಿಗಲ್ ಒಟ್ಟಿಗೆಲ್ಲ ಅದೇ ಚಾರ್ಜ್ ಉಂಡರ್ ಚಾರ್ಜ್ ಬೊಚ್ಚ ಚಾರ್ಜ್ ವರ್ ನಿನ್ನ ಕಲ್ವನ ಮೊಬೈಲ್ ಚಾರ್ಜರ್ ಮರಲ ಮೂರಂಕ್ಲಿ ಅವತ್ತು ಬನ್ನೇನು ಸರ್ ಒಮ್ಮೆ ಕರೆಂಟ್ ಕೊರಡು ಸರ್ ಕರೆಂಟ್ వచ్చి కొరొచ్చు సార్ కరెంట్ వచ్చి వచ్చి అమ్మాయి సార్ కరెంట్ కొరొచ్చు సార్ సార్ కరెంట్ వచ్చి ಓಡಿಗಾಬಿಡು ಕರೆಂಟ್ ಬೋರ್ಡ್ಗೆ ಹಾಪಣ ఓడిదత్తప్ప సార్ పక్క. 200 యూనిట్ ఇల్లడే కరెంట్ ఫ్రీ ఉండు సార్ అదే నెక్స్ట్ ఓరి నిల్లడ ಬೋಟ್ ಯಾರ್ ಕರೆಂಟ್ ಕೊರ್ಪೆನಿ ಎರೆ ಕರೆಂಟ್ ಕೊರ್ಪನಿ ಕರೆಂಟ್ ಇಲ್ಲ ಕೊರ್ಪನತ್ಯ ನಿಕ್ ಕರೆಂಟ್ ಕೊರ್ಪನು ಸರ್ ಬಂಡ್ ಪೋ ಕರೆಂಟ್ ರೆಡಿ ಮಲ್ಪೋ ಕನೆ ಸರ್ ಯಾನು ಬನ್ನಾಗ ಲೇಟ್ ಅವು ಯಾನು ಹೊರ ಈಗ ಬೋಡ ಕರೆಂಟ್ ರೆಡಿ ಆಪ್ ನಲ್ಪ ಕರೆಂಟ್ ರೆಡಿ ಮಲ್ಪರೆ ಬನ್ನಿ ವೈರ್ ರೆಡಿ ಮಲ್ಪು ಅವ್ಲ ಆಫೀಸರ್ ಅವು ವೈರ್ ರೆಡಿ ಅದೇ ಬರ್ಬಿ ಅವು ಅಂಚತ್ತು ಮಾರೆ ವೈರ್ ಬತ್ತಾಳೆ ಬೇಕನ ಬೇಕನ ಕೊರ್ತಿ ಸರ್ ಇದೇ ಬಿರಾತೀನಿ ಮಾತ ಬೇಲೆ ಏನ್ ಮಲ್ಪಂಡ ಯಾಕೆ ಸಂಬಳ ಧರ್ಮ ಕೊರ್ಪನತ್ತು ಸರ್ ಆಯ್ನ ಮಲ್ಪಡ್ ಸರ್ ರೆಡಿ ಮಲ್ಪ ಕೊರ್ತಿ ಸರ್ ಆ ಥರ ಬರ್ಲಿಕ್ಕೆ ಸರಿಯಾ ರೆಡಿ ಸರ್ ಓಕೆ ಓಕೆ ಸ್ವಿಚ್ ಮಾಡ್ಬೋ ಎಸ್ ಸರ್ ಕರೆಂಟ್ ಯಾಪ ಎಲ್ಲ ಕೊರೋಣ ಬೇಗ ಬಲ್ಲಿ ಬರ್ಲಿ ಕೈ ಕುಮಾರ್ ಒಂದು ಮಾರ ಕರೆಂಟ್ ಇಚ್ಚನಿಟ್ಟು ಈರ್ದ ಪೋಡಿ ಸೈಪು ನೀ ಕರ್ಮ ಸೈತಿನ ಎಲ್ಲ ಸೈಪು ಜನ ಮಾರೆ ಐಟ್ ವಯ ಸ್ಕಿನ್ ಉಂಟು ದಾಲ ಕೊರ್ಲೆ ರೆಡಿ 1 2 ದಾಲ ಇದೆ ಬೊಬ್ಬೆ ಮಾಡೋಣ ಈರ್ದೆ ಸರ್ ಸಾರಿ ಸರ್ ಕರೆಂಟ್ ಇಜ್ಜಿ ಸರ್ ಯಾವ ಮಾರೆ
ಒಂದು ಪೋ ಜನರೇಟರ್ ರೆಡಿ ಮಲ್ಪ ಡೀಸೆಲ್ ಸರ್. ಎಂಚಿ ಸಾವ್ದ ಪುಣ ಮಾರೆ ಸೈಡ್ ಬ್ಯಾಟ್ರಿ ರೆಡಿ ಮಲ್ಪ ಓಕೆ ಸರ್. ಅಂದ ಇದ್ದೆ ಬ್ಯಾಟ್ರಿ ಬರ ನೀ ಕಲ್ಪ ನಿಕ ಉಂಡು ಬಾರಿ ಬತ್ತು ಓನ ಆಯ್ನ ಬರೋಣ ಆಯ್ತು ಗೀರ್ಗೋರ್ಚಿ ಸರ್ ಬ್ಯಾಟ್ರಿ ತಗತ್ತೀನಿ ಸರ್, ಕರೆಂಟ್ ಬೈದಿನಿ. ಓ ಬ್ಯಾಟ್ರಿ ತಗತ್ತೀನಿ, ಕರೆಂಟ್ ಬೈದಿನಿ. ಕರೆಂಟ್ ಬೈದಿನಿಂದ ಕಡೆ ಗೊತ್ತಾಂಡು ಏನ್ ಗೊತ್ತೇನು ಸರ್ ಇರಗೆ ಮೂಲ ಹಾಕದ ಹಕ್ಕೆದಲ್ಲ ಬೂರ್ನತೆ ಓ ಯಾನ್ ಸಾಕು ಮಾಡ್ತಿದ್ದೆ ಸರ್. ಸಾಯ್ತು ಗೊತ್ತಾ ಈ ಬಂಡ್ರಜ್ಜ ಓ ವಾಂಡಲ್ಲ ಸರ್ ಇತ್ತೆ ಕರೆಂಟ್ ಬೇರೆ ನೆಟ್ ಬಾಯ್ ಬಿಡ್ತೀಯನಾ ನೆಟ್ ಬಾಯ್ ಬಿಡು ಜತ ಮಾರ ಮಲಯ ಹೆಂಗೆ ಅಲ್ಪ ನಿತ್ತೆ ನೆಕ್ಕಿದ್ದ ಮ್ಯಾಗ ನೆಕ್ಸ್ಟ್ ದಾದ ಐಡಿಯಾ ಮಾಡ್ಬೋದು ಸರ್. ಕರೆಂಟ್ ಆಯ್ತು, ಪವರ್ ಆಯ್ತು, ಮುಂಚಿನ ಬಿಡಿ ಆಯ್ತು, ಬೇತು ಬಾವು ನಾನು ಬಾಯ್ ಬಿಡ್ಪ ಬಗನಿ ಗುಡ್ಡ ಬಗನಿ ಗುಡ್ಡ ತಿಂದಾವ ಸರ್. ಆತ ಅತ್ತೆ ದಾದಾ ಅಲ್ಪಲ್ಲಿ ಎಂಚ ಎಂಚ ಮಲ್ತನಲ್ಲ ಬಾಯ್ ಬಿಡ್ಪ ಕೊಂಚ ಉಗುರು ಸರ್ ಬಾಗಿ. ನಿಕ್ಲೊಂದು ಐಡಿಯಾ ಅಲ್ಪ್ಲೆ ಸರ್. ಎಂಚ? ನಿಕ್ಲೊಂದು ಮಂಪರ್ ಪರೀಕ್ಷೆ ಮಲ್ತು ತುಲೆಗೆ ಕರೆಕ್ಟ್ ಸರ್. ಯಸ್ ಇತ್ತೆ ಹೆಂಗೆ ಐಡಿಯಾ ಬತ್ತನು ಕರೆಕ್ಟ್. ಹೆಂಗಿತ್ತೆ ಐಡಿಯಾ ಬತ್ತನು ತಾವ ಐಡಿಯಾ ಯಾರು ಬಂದ್ಗೋರ್ ನೇತಿ ಮನಿ ಬಾಯ್ ಐಡಿಯಾ ಬನ್ನಿಬೇಕು ಐಡಿಯಾ ಬತ್ತೀನಿ ಬನ್ನಿಬೇಕು ಸಾವು ಐಡಿಯಾ Yes, ಯಸ್ ಓಕೆ ಓಕೆ ಸರ್. ಇಂಜೆಕ್ಷನ್ ಕೊರು Yes. ಕಮಾನ್ ಎಸ್ ಸರ್. ಮಗ್ಗ ಇನಿ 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 ಯಾನು ಎಂಚಿನ ಬಂದೆ ಅಂತ Sir. ಓಕೆ ಓಕೆ ಸರ್. ಎಸ್ ಎಸ್ ಎಲ್ಲ ಸರ್. ಏನೋ ಗೊತ್ತಾಣ ಗೊತ್ತಾಣ ಏನ ಟು ಎಂದು ಹಾಡುವ ದಾದಾಯ ಅವನು ಮಾರೆ Yes, ಮತ್ತೆ ಮಾಡ್ಬಿಡು. ತಪ್ಪ ಅವನು ಮಂಪರ್ ಪರೀಕ್ಷೆ ಸರ್ ನೆಕ್ಸ್ಟ್ ಸ್ಟೆಪ್. ಹಲೋ ಹಲೋ ಓಕೆ ಸರ್. ಹಲೋ ಎಂಕಿನ ಮೈಕದಿತ್ತೀನಿ ಸಾವು ನಾರ್ಮಲ್ ಓಕೆ ಆಲ್ ಕ್ಲಿಯರ್ ಸರ್. ಎಸ್ ಎಸ್ ಬನ ಸತ್ಯ ಬನ ಸತ್ಯ ಬಂದ ಸತ್ಯ ಬನ ಬಾಯ್ ಬಿಡು ಸರ್. ಈ ಪೊಣ್ಣನ್ ಮಾಡೋರು ಮಲ್ದ ನಿಜ ಮಲ್ದೆ ಸರ್. ಸರ್ ಆನೆ ರಾತ್ರಿ 10 ಗಂಟೆಗೆ ಯಾವ್ದಾಂಡು ಯಾನ್ ಇಲ್ಲಾರ್ದು ಬಿದಾಡಿಯ ಸರ್. ರೆಕಾರ್ಡ್ ಮಲ್ಪ ರೆಕಾರ್ಡ್ 10 ಗಂಟೆ ಬಿದಾಡಿ ನಾನು ಅಡಿಗೆ ಹೋದ್ ಮುಟ್ಟುನಾಗ 11:30 ಗಂಟೆ ಆಡು ಸರ್. 11:30 ಗಂಟೆ ಏರಿಯಸ್ ಸಾವು ಇನ್ವೆಸ್ಟಿಗೇಷನ್ ಮತ್ತೆ ಬಾಕಿಲ್ ಬೆಲ್ ಮಾಡಿ ಏರ್ ಮಾರೆ ಕಮ್ ಆನ್ ಜಲ್ದಿ ಕ್ವಿಕ್ ಕ್ವಿಕ್. ಏನೇ ಕಮ್ ಆನ್ ರೆಕಾರ್ಡ್ ಚಾಲುಂಡು. ವಿಡಿಯೋ ಬಂದ್ವಲ್ವಿ ಯಾವ ವಿಡಿಯೋ ಆಗತ್ತಿ ಸರ್ ವಾಟ್ ಪ್ರಾಬ್ಲಮ್? ಇನ್ವೆಸ್ಟಿಗೇಷನ್ ಆಗತ್ತಿ ಸರ್ ಹೇಗೆ ಬಾ ಬೇಲ್ ಆತನ ನಮ್ಮ ಸಿ ಐ ಡಿ ಬೇಲೆ ಮಲ್ಪ ಹಿಡಿದು ಓಲಣ್ಣಲ್ಲ ಮೇಸಿ ಬೇಲೆ ಮಲ್ಪಲಿ ಮಾಡಿ ಆಯ್ತು ನೆಮ್ಮದಿ ಜೀವನ ಮಲ್ಪಲ್ಲಿ ಮಾಡಿ ಆಚು ಹೆಕ್ ಬಲ ಆಲಿ ಮಾರೆ ಅಂದ್ ಸರ್. నీకు వేలాండు ಅಂದ್ ಸರ್. ನನ್ನ ಮಂಡೆ ಹೆಚ್ಚಿ నీకు ನನ್ನ ಮಂಡೆ ಹೆಚ್ಚು ಸರ್. ಅದಾ ನನ್ನ ಬೋದು ನೆಮ್ಮದಿ ಜೀವನ ಅಲ್ಪ నీకు కాంటాక్ట్ మారే ಅಂದ್ ಹೆಂಗ್ ರಾಜಕೀಯದ ಅಗಲ ಮಗಲ ಪೂರ ಟಚ್ ಉಂಡತ್ ಸರ್. ಊರ ಫೋನ್ ಬರೊಂದೆ నీకు ಅಂದ್ ಸರ್. ಅತಾ ಅವನ್ನ ಆತ ನಮ್ಮ ಕಾಂಟ್ಯಾಕ್ಟ್ ಉಂಡತ್ತೆ ಸರ್. ಅತಾ ಅತಾ ಅಂದ್. ನನ್ನ ನಿಕ್ ತೊಂದ್ರೆ ಐತಿ ನನ್ನ ಬುಡ್ತೆ ಬುಡ್ಪು ಅದೇ ನಿಕ್ ಸರ್. ಸರ್ ಇರ್ದತ್ತ ಮಾಡ್ತೀನಿ ಸರ್ ಅದು ಕಾನೂನು ರಕ್ಷಣೆ ಮಾಡಿ ನಮ್ಮನೆ ಕಾನೂನು ಕಾಯ್ದತ್ತಂಡ ಸರ್ ಇಂಚಿನ ನಾಯಿಲೆಗೆ ಇಂಚಿನ ಶಿಕ್ಷಣ ಯಾವಡು ಮೊಗಲೆ ನಿಂಚನೆ ಪುಂಡ ರಾಜಕೀಯದ ಪ್ರಭಾವಡ್ ಕಾಸ್ತ ಪ್ರಭಾವಡ್ ಪಿದಾಯಿ ಬರ್ಪೇರು ಬೊಕ್ಕ ಮಲ್ಪನ ಬೇಲೆದಾದ ಉಂದೇ ಕಂಟಿನ್ಯೂ ಮಲ್ಪೇರು ಐಕೋಸ್ಕರ ಇಂಚಿನ ಗಟಾರದ ಕ್ರಿಮಿಕಿಲೆ ನಿಂಚನೆ ಬಿಟ್ರೆ ಬಲ್ಲಿ ಶೂಟ್ ಮಲ್ತ ಕೆರಡು ಅಪಗನೆ ನಮ್ಮ ದೇಶ ಉದ್ದಾರ ಅಪ್ಪನು ಇಂಚಿನ ನಾಯಲ್ಲೇದಾತ್ರ ಏತೋ ಜನ ಪ್ರಾಮಾಣಿಕ ವ್ಯಕ್ತಿಲಿ ಇನಿ ಬರೆಯ ಒಂದು ಲೇನು ಅಂಚವರೆ ಬಲ್ಲಿ ಏರ್ ತಪ್ಪು ಮಲ್ದೇನಾ ಆಯ್ಕೆ ಶಿಕ್ಷೆ ಅವಡು ಮಲ್ತಿನ ಎತ್ತಿ ನೋಡೆ ಎನ್ನ ಇನಿ ಬೇಲೆ ಪೊಂಡಲ್ಲ ಮಲ್ಲೆಚ್ಚಿ ಆಂಡ ಈ ನಾಯಿ ಸೈತಿನಲ್ಪ ಸೈಯೋಡು V
V4NEWS ಅರ್ಪಣೆ ಮಲ್ಪುನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್ ಕಾಮಿಡಿ ಪ್ರೀಮಿಯರ್ ಲೀಗ್ ಸೀಸನ್ 4 ನಮ್ಮ Pallavi'S Nutrimix Telikeda Tenali ಸೂಪರ್ ಆಯಿನ್ ಅಂಚಿನ ಪರ್ಫಾರ್ಮೆನ್ಸ್ ಅನ್ ಕೊರಿಯರ್ ಒಂಜಿ ಜೋರ್ದ ತಾಟಿದ ಮಾನಾದಿಗೆ ಕೊರಡು ಬಂದು ವಿನಂತಿ ಮಲ್ತೊಂದುಲ್ಲ ಅವತ್ತಂದೆ ಈ ಒಂಜಿ ನಮ್ಮ ಪದ್ರಾಡು ತಂಡದ ದಂಡ ಈಗ ಒಂಜೊಂಜಿ ಓನರ್ ಉಲ್ಲೇರು ಸೊ ಅಂಚಾದ ಮುಕಲ್ನ ಟೀಮ್ ಓನರ್ಲ ಎದುರು ಕುಲೋ ಒಂದು ತೂವೊಂದುಲ್ಲೇರು ಕಿಶೋರ್ ಅಣ್ಣೆ ಸೊ ಅರೆಗ್ಲ ಮಸ್ತ್ ಖುಷಿ ಆಂಡ್ ನಮ್ಮ ಎನ್ನುವ ಪರ್ಫಾರ್ಮೆನ್ಸ್ ಸೊ ಐತ ಒಟ್ಟಿಗೆ ನಮ್ಮ ಜರ್ಜಸ್ ನಕಲ್ದ ಕೇನ್ಗ ಪರ್ಫಾರ್ಮೆನ್ಸ್ ಎಂಚಾಂಡ್ ಕಾನ್ಸೆಪ್ಟ್ ಎಂಚಾಂಡ್ ದಾದ ಆನಂದ್ ಬಂದು ತೆಲಿಕದ ತೆನಾಲಿ ಎನ್ನ ಬಾರಿ ಫೇವ್ರೆಟ್ ಟೀಮು ಸುನಿಲ್ ಸುಜಿತ್ ವಸಂತ್ ರಮಾನಂದ್ 4 ಜನಲ ಅದ್ಭುತ ಪರ್ಫಾರ್ಮೆನ್ಸ್ ಇನ್ನಿತ ಕಾನ್ಸೆಪ್ಟ್ ಮಾತ್ರ ಎಂಕೊಂಜಿ ಪಿಕ್ಚರ್ ತುಯಿಲ ಕಾಣ್ ಒಂಜಿ ಕಾಮಿಡಿದ ಫ್ಲೋ ಲಾಸ್ಟ್ಗೆ ಒಂಜಿ ಎಡ್ಡೆ ಒಂಜಿ ಕ್ಲೈಮ್ಯಾಕ್ಸ್ ಒಂಜಿ ಎಂಡಿಂಗ್ ಯಾಪದ ನಿಕಲ್ನ ಕಾಮಿಡಿ ಪಂಚಸ್ ಎಂಚಿನ ಎತ್ತಂಡು ಎಂಗೆ ಪಂಡ ಎಂಕುಲು ಆಬ್ವಿಯಸ್ಲಿ ಎಂಕುಲು ಜಾಸ್ತಿ ನಿರೀಕ್ಷೆ ಉಪ್ಪ ಸುನಿಲ್ ನಕಲ್ನ ಟೀಮ್ ಪಂಡಿ ಕೂಡಲೇ ಜಾಸ್ತಿ ಕಾಮಿಡಿದ ನಿರೀಕ್ಷೆ ಉಪ್ಪ ಫಸ್ಟ್ ಒಂಜಿ ಗಟ್ಟಿದ ಒಂಜಿ ಕಾಮಿಡಿ ಆಂಡತೆ ಅಲ್ತ್ರದ್ದು ಬೊಕ್ಕ ಚೂರು ಗ್ರಾಫ್ ಕಮ್ಮಿ ಆಂಡು ಆಂಡ ನಿಕ್ಲು ಮ್ಯಾನೇಜ್ ಮಲ್ತಂದು ಪೋಯಾರು ಬೊಕ್ಕ ಒಂಜಿ ಎಡ್ಡೆ ಎಂಡಿಂಗ್ ಕಂತು ಕೊರಿಯಾರು ಆಲ್ ದಿ ಬೆಸ್ಟ್ ಫೈನಲ್ ತೂಕ ಥ್ಯಾಂಕ್ ಯು ಸೋ ಮಚ್ ಶಶಿ ಅಣ್ಣ ಸೊ ವೆಲ್ ಕಮಿಂಗ್ ಬ್ಯಾಕ್ ಟು ಚೈತ್ರಾ ಶೆಟ್ಟಿ ಪಲ್ಲೆ ಹೆಲೋ ಟೀಮ್ ಮಸ್ತ್ ಶೋ ಪರ್ಫಾರ್ಮ್ ಅಲ್ದಾರೆ ಎನ್ನಲ ಒಂಜಿ ಒನ್ ಆಫ್ ದ ಫೇವ್ರೆಟ್ ಟೀಮ್ ಉಂದು ನಿಕುಲ್ ಡಿಸಪಾಯಿಂಟ್ ಮಲ್ಪುಜಾರ್ ಯೂಶ್ವಲಿ ಇನ್ಲ ಮಲ್ದಿಜಾರು ಖುಷಿ ಆಂಡ್ ಪಂಚಸ್ ಪೂರ ಮಸ್ತ್ ಲಾಯ್ಕ್ ಇತ್ತಂಡು ಎಸ್ಪೆಷಲಿ ನಿಕಲ್ನ ಇನ್ವೆಸ್ಟಿಗೇಷನ್ ಕಲ್ವೆಲ್ಲ ನಿಕಲ್ನೊಟ್ಟಿಗೆ ಸೇರುನ ಮತ್ತು ಮಸ್ತ್ ಲೈಕ್ ಆಂಡ್ ಎಡ್ಡೆ ಟೈಮ್ ಪಾಸ್ ಆಂಡ್ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ವೆರಿ ವೆಲ್ ಪರ್ಫಾರ್ಮ್ ಥ್ಯಾಂಕ್ ಯು ಸೋ ಮಚ್ ಚೈತ್ರಾ ಶೆಟ್ಟಿ ವೆಲ್ ಕಮಿಂಗ್ ಬ್ಯಾಕ್ ಟು ರಾಮದಾಸ್ ಸರ್ ಪನ್ಲೆ ಸರ್ ಎಡ್ಡೆ ಕಾನ್ಸೆಪ್ಟ್ CID ಓಲ ಪೊಲೀಸ್ SI ಇತ್ತಿನೇನು CID ಮಂತಾರ ಡ್ರೆಸ್ ಮದ ತಿಕ್ಕುಜಿ ಮಂದಿ ಬಟ್ ಎಂಕವೇ ಬಾರಿ ಖುಷಿ ಓಲ್ಲ ಬಿನಿತ್ತೆ CID ದಯಾ ಆರ್ನ ಪಿಕ್ಚರ್ ಬೈದಿನ ಸೊ ಐಕ್ಯ ಲಿಂಕ್ ಆದ ತನ್ನ ನಿಕ್ಲು ಮಂತೊಂದುಲ್ಲಾರ ಅಂದಿನ್ನೆ ಬಕತ್ತು ನಂಗೆ ಒಂದು ಇನ್ವೆಸ್ಟಿಗೇಷನ್ನ ಬಿತ್ತೆ ನಿಕ್ಲು ಸ್ಕ್ರಿಪ್ಟ್ ಮಂತೊಂದು ಹೋತಾರೆ ಸೂಪರ್ ಇತ್ತು ಎಡ್ಡೆ ಪರ್ಫಾರ್ಮೆನ್ಸ್ ಕಾಮಿಡಿ ಪಂಚಸ್ಲ ಬಾರಿ ಸುರುಕು ಎಡ್ಡೆ ಪಂಚಸ್ ಮತ್ತು ಕೊರೊಂದು ಹೋತಾರೆ ಸೂಪರ್ ಆಲ್ ದಿ ಬೆಸ್ಟ್ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ಸೊ ಮಾತೆರೆಗ್ಲ ಇಷ್ಟ ಅಂಡ್ ಕಾನ್ಸೆಪ್ಟ್ ಆ್ಯಂಡ್ ನಮ್ಮ ಜಡ್ಜಸ್ ನಗಲ್ದ ಕೇನ್ಗ ಸ್ಪೆಷಲ್ ಮಾರ್ಕ್ಸ್ ಏತ್ ದಾದ ಎಂಚಿನ ಅಂತ ಬಂದು ಸೊ ಔಟ್ ಆಫ್ 10 ಶಶಿ ಸರ್ 8 ಪಾಯಿಂಟ್ 9 ಪಾಯಿಂಟ್ ಚೈತ್ರಾ ಶೆಟ್ಟಿ 9 ಪಾಯಿಂಟ್ ಆ್ಯಂಡ್ ರಾಮದಾಸ್ ಸರ್ 9 ಪಾಯಿಂಟ್ಸ್ ವರ್ಮ ಕರೆಕ್ಟ್ ಓಕೆ ಆ್ಯಂಡ್ ಸ್ಪೆಷಲಿ ಈ ಪೊರ್ತುಡು ದಾದ ಅಂತ ಬಂದಾಗ ಒಂಜಿ ಕಲಾವಿದೆ ಆದಿತ್ತದು ಒಂಜಿ ನನೊಂಜಿ ಬದುಕಿಗೆ ನನ್ನೋರಿಯನ ಬದುಕಿಗೆ ಒಂಜಿ ಆಸರೆ ಕೊರ್ಪುನ ಅತ್ ಹೆಲ್ಪ್ ಮಲ್ಪುನ್ ಏತ್ ಬಂಗದ ವಿಷಯ ಅಂತ ಬಂದಾಗ ಅದೇ ಬಂದಾಗ ಕಲಾವಿದನ ಒಂಜಿ ಬದುಕೆ ಒಂಜಿ ಏಪಲ ಇಂಚೆನೆ ಉಪ್ಪುಂಡು ಅಂತ ಬಂದು ಪನಿಯರ ಆಪುಜಿ ಮಸ್ತ್ ಇಂಚಿ ಆ ಒಂದು ಉಪ್ಪುಂಡು ಆ ಒಂಜಿ ಪೊರ್ತುಡು ತೆಲಿಕೆದ ತೆನಾಲಿ ಟೀಮ್ ಬಸವರಾಜ್ ಅರ್ನ ಕುಟುಂಬಗ್ ಬಸವರಾಜ್ ಪನ್ಪುನ ಒಂಜಿ ಕಣ್ಣು ತೋಜಂದಿನಾರು ಉಲ್ಲೇರ್ ಅರ್ನ ವೈಫ್ ಉಲ್ಲೇರ್ ಅರೆ ಕಿಡ್ನಿಲ ಇಜ್ಜಿ ಬೊಕ ಕಣ್ಣೆಲ್ಲ ತೋಜುಜಿ ಅಂಚಿನರೆಗೆ ಮೊಕುಲು ಅಷ್ಟೇ ಮೀಡ್ ವೇಷ ಪಾಡ್ದು ಮುಕುಲೆ ಒಂಜಾತ್ ಪನಾವು ದೆತ್ತದು ಮೊಕುಲ ಲೆಕ್ಕಡ ಅರೆ ಕೊಡ್ತೆ ಸೊ ಒಂದು ಎಡ್ಡೆ ವಿಷಯ ಬೇರುಲ್ಲೆ ಮುಕುಲು ಇಂದು ಅಕಲ ಸೋಷಲ್ ಸರ್ವಿಸ್ ನೆಟ್ ಕಾಂಪಿಟೇಷನ್ಗೆ ಸಂಬಂಧಪಟ್ಟಿನತ್ತು ಬಟ್ ಇಂದು ಒಂಜಿ ಪ್ರೇರಣೆ ಸಮಾಜಕ್ಕೆ ಬಂದ್ಪುನ ಉದ್ದೇಶದ ಮುಖೇನ ಅಂದು ಆರ್ ಬೈದೇರು ಬೊಕ ಆರ್ ಸಿಂಗರ್ ಬಾರಿ ಎಡ್ಡೆ ಪದ್ಯಲ ಪನ್ಪೇರು ಸೊ ಅಂಚಾದ ತೆಲಿಕೆದ ತೆನಾಲಿ ದಾದಂದು ಒಂಜಿ ಎಡ್ಡೆ ವೇಳೆ ಮಲ್ದನ ಅಷ್ಟೇ ಮೀದಪ್ಪಗ ಸೊ ಅಂಚಾದ ಒಂಜಿ ಮಾತೆರೆಗ್ಲ ಗೊತ್ತಾವಡು ಒಂಜಿ ಪ್ರೇರಣೆ ಆವಡು ಮಾತೆರೆಗ್ಲ ಪನ್ಪುನ ಮುಖೇನ ಸೊ ಇತ್ತೆ ಸುನಿಲಣ್ಣ ಆರ್ ಪದ್ಯ ಪನ್ಪೇರು ಅದೇ ಮಾಣಿಕ್ಯ ವೀಣಾ ಮುಪಲಾಲಯಂತಿ ಮದಾಲಸ ಮಂಜುಳ ವಾಗ್ವಿಲಾಸ ಮಾಣಿಕ್ಯ ವೀಣಾ ಮುಪಲಾಲಯಂತಿ ಮದಾಲಸ ಮಂಜುಳ ವಾಗ್ವಿಲಾಸ ಮಾಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿಂ ಮಾಹೇಂದ್ರ ನೀಲದ್ಯುತಿ ಕೋಮಲಾಂಗಿಂ ಮಾತಂಗ ಕನ್ಯಾ ಮನಸಾ ಸ್ಮರಾಮಿ ಮನಸಾ ಸ್ಮರಾಮಿ ಮಾತಾ ಮರಕಟ ಶ್ಯಾಮ ಮಾತಂಗೆ ಮಧುಶಾಲಿನಿ
ಮಾತಾ ಮರಕಟ ಶ್ಯಾಮ ಮಾತಂಗೀ ಮಧುಶಾಲಿನಿ ಹುರ್ಯಾತ್ ಕಟಾಕ್ಷಂ ಕಲ್ಯಾಣಿ ಮಾತಾ ಮರಕಟ ಶ್ಯಾಮ ಮಾತಂಗೇ ಮಧುಶಾಲಿನಿ ಹುರ್ಯಾತ್ ಕಟಾಕ್ಷಂ ಕಲ್ಯಾಣಿ ಕದಂಬವನವಾಸಿನೇ ಜಯ ಮಾತಂಗತನಯೇ ಜಯ ನೀಲೋತ್ಪಲದ್ಯುತೆ ಜಯ ಸಂಗೀತ ರಸಿಕೆ ಜಯ ಲೀಲಾ ಶುಕ ಪ್ರಿಯೇ ಸರ್ವಯಂತ್ರಾತ್ಮಿಕೆ ಸರ್ವತಂತ್ರಾತ್ಮಿಕೆ ಸರ್ವಮಂತ್ರಾತ್ಮಿಕೆ ಸರ್ವಮುದ್ರಾತ್ಮಿಕೆ ಸರ್ವಶಕ್ತ್ಯಾತ್ಮಿಕೆ ಸರ್ವವರ್ಣಾತ್ಮಿಕೆ ಸರ್ವರೂಪೇ ಜಗನ್ಮಾತೃಕೆ ಹೇ ಜಗನ್ಮಾತೃಕೆ ರಾಹಿ ಮಾಂ ಪಾಹಿ ಮಾಂ ರಾಹಿ ಮಾಂ ಪಾಹಿ. ಮಾತಾಡ್ನ ಪರವಾದು ಎಂಚಿನ ಒಂಜಿ ಅದ್ಭುತ ಒಂಜಿ ಗಾಯನ ಮಲ್ತೆರ್ ಪನ್ನಗ ಕಣ್ಣೆದುರುಡು ಡಾಕ್ಟರ್ ರಾಜ್ಕುಮಾರ್ ಬತ್ತಿಲಕನ ಕವಿರತ್ನ ಕಾಳಿದಾಸದ ಈ ಪದ್ಯ ನೀವು ಬರೆತೀನಿ ಕವಿರತ್ನ ಕಾಳಿದಾಸರೇ ಬರೆತಿನ ಪದ್ಯ ಒಂದು ಐಟ್ ಬಾಕಿದ ಪೂರ ಪದ್ಯ ಬರೆತೀನಿ ಚಿ ಉದಯಶಂಕರ್ ರಂಗರಾವ್ ಮ್ಯೂಸಿಕ್ ಡಾಕ್ಟರ್ ರಾಜ್ಕುಮಾರ್ ಒಂದೇನೆ ಪನ್ಪುನೆಟ್ ದುಂಬು ಹೆಚ್ಚ ಪ್ರಾಕ್ಟೀಸ್ ದಲ್ಲ ಮಲ್ದಿಜರಿಗೆ ಪನ್ನಗ ಅರ್ನ ಆ ಕಾಲ ಅಂಚಿನ ಬೇರೆ ಸ್ಟಾರ್ಟಿಂಗ್ ದೆಪ್ಪನಗನೆ ಇಂಗ್ಲಿ ಮೈ ರೋಮಾಂಚನ ಅಂಚಿನ ಒಂದು ಅದ್ಭುತ ಗಾಯನ ಸರಸ್ವತಿ ಅಲ್ಲಿಗೆ ಒಲಿದ್ದೀರಿ ಅರೆಗೆ ಅಭಿನಂದನೆ ಅಭಿನಂದನೆ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ಇರು ಇಂಕ ಪೂರ ಎಂಕ ಆಶೀರ್ವಾದ ಕೊರ್ನೈಕ್ ಯಾನ್ ಏಪಲ ಇರೆಗ್ ಋಣಿ ಉಲ್ಲೆ ಪಂಡ ಎಂಕ ಆದ ತುಳುಟ್ಟು ಪಂಡ್ರೆ ದಾಲ ಬರ್ಪುಜಿ ನನ್ನನ್ನು ಸಾಕಿದ್ದು ನಮ್ಮ ತುಳುನಾಡಿಗೆ ಬಂದ ನಂತರವೇ ನನಗೆ ಒಂದು ಹೊಸದ್ದು ಜನ್ಮ ಅಂತ ಸಿಕ್ಕಿದ್ದು. ಏನು ಮಾಡಲಿ, ನನ್ನನ್ನು ಮುಂಚಿನಿಂದ ಕೂಡ ಕೆಳಗೆ ಬೀಳದ ಹಾಗೆ ಮೇಲೆ ಎತ್ತಿ ಸಪೋರ್ಟಿವ್ ಆಗಿ ಮಾರಲ್ ಸಪೋರ್ಟ್, ಬ್ಯಾಕ್ಗ್ರೌಂಡ್ ಸಪೋರ್ಟ್ ಎಲ್ಲವೂ ಆಗಿ ನನಗೆ ಮಂಗಳೂರಿನಲ್ಲಿ ಬದುಕು ಕಟ್ಕೊಳ್ಳಿಕ್ಕೆ ಎಲ್ಲದಕ್ಕೂ ಅವಕಾಶ ಇತ್ತು. ಮದುವೆ ಆದ ನಂತರ ಬೆಂಗಳೂರಲ್ಲಿ ಸೆಟಲ್ ಆದಮೇಲೆ ನನ್ನ ಮಿಸಸ್ ಇದು ಈ ಪ್ರಾಬ್ಲಮ್ ಒಂದು ಬರದೇ ಇರ್ತಿದ್ರೆ ನಾನು ನನ್ನ ಲೈಫಿಗೆ ಬೇಕಾದಷ್ಟು ಹಾಗೆ ನಾನು ಶ್ರೀಮಂತನೇ. ಅದು ಬಂದ ನಂತರ ನನಗೆ ಕುಗ್ಗಿ ಹೋಗಿಬಿಟ್ಟೆ. ಅದರ ಜೊತೆಗೆ ನನಗೆ ನಮ್ಮ ತೆಲಿಕೆದ ತೆನಾಲಿ ತಂಡ, ಸುನಿಲಣ್ಣ ಹಾಗೂ ಇಡೀ ಟೀಮ್ ಮೆಂಬರ್ಸ್ ನನಗೋಸ್ಕರ ತುಂಬ ಶ್ರಮ ಪಟ್ಟಿದ್ದು, ನನಗಾಗಿಯೇ ಮಾಡಿದ್ದಾರೆ. ಜೀವನದಲ್ಲಿ ನಾವು ಎಷ್ಟು ಹಣ ಗಳಿಸ್ತೀವಿ, ಇನ್ನೇನು ಮಾಡ್ತೀವಿ, ಅದು ಯಾವುದು ಮುಖ್ಯ ಅಲ್ಲ. ಯಾರಾದರೂ ಒಬ್ಬರು ಮಾತಿಗೆ ಹೇಳ್ತಾರೆ, ನಾನು ನಿನಗೋಸ್ಕರ ಪ್ರಾಣ ಬೇಕಾದರೂ ಕೊಡ್ತೀನಿ, ಇನ್ನೊಂದು ಮಾಡ್ತೀನಿ, ಹೇಳೋದು ಬೇರೆ. ಪ್ರಾಣ ಕೊಟ್ಟರೂ ಕೂಡ ಪ್ರಯೋಜನವೂ ಇಲ್ಲ, ಅದು ತಕ್ಕೊಳ್ಳೋದು ಯಾರು ಕೊಟ್ಟರೆ. ಆದರೆ ಹೇಳದೆ ಕೇಳದೆ ನಾನು ನಿನಗೆ ಏನು ಬೇಕಾದರೂ ಮಾಡ್ತೀನಿ ಅಂತ ಮಾಡುವುದಿದೆಯಲ್ಲ, ಅದರ ಬಗ್ಗೆ ಎರಡನೇ ಮಾತಾಡ್ಲಿಕ್ಕೆ ಬರೋದಿಲ್ಲ. ಅದು ಮಾತಲ್ಲಿ ಹೇಳುವಂಥದ್ದಲ್ಲ, ಅದು ಹೇಳ್ತಾರಲ್ಲ, ಎಕ್ಸ್ಪೀರಿಯನ್ಸ್ ಕೆನಾಟ್ ಬಿ ಎಕ್ಸ್ಪ್ಲೈನ್. ಈಗ ಹಾಡಿನ ಬಗ್ಗೆ ಹೇಳೋದಕ್ಕಿಂತ ನನ್ನ ಜೀವನಕ್ಕೆ ಒಂದು ಆಸರೆಯಾಗಿ ನಿಂತು ನಾನು ಬೆಂಗಳೂರದಲ್ಲಾದರೂ ಇರಲಿ, ಎಲ್ಲಿ ಆದರೂ ಇರಲಿ, ನನ್ನನ್ನು ಕಾಪಾಡ್ತಿರೋದು ನಮ್ಮ ತುಳುನಾಡು, ತುಳುನಾಡಿನ ಜನರು. ನಿಖಲೆಗೆ ಪೂರ ಎನ್ನ ಮಾತ ನಮ್ಮ ತುಳುನಾಡ್ದ ಬಂಧುಲೆಗ್ ಎನ್ನ ಉಡಲದ ಸೊಲ್ಮೇಲು ಯಾನ ಸಂದಾವಂದುಲ್ಲ ನಿಖಲ್ನ ಮೋಕೆಡೆ ಎಂಕಲಿತೆ ಬದುಕುನು. ಥ್ಯಾಂಕ್ ಯು. ಈಗ ಅದೇ ಉಂಡು, ಬೆಂತಿನ್ರೆ ಸುಲಭ ಮಾರೆ, ಬೆಂತಿನ್ರೆ ಬಂಗ ಮಾರ, ನಟು ತಿನ್ರೆ ಸುಲಭ ಅಂದು, ನಟು ತಿನ್ರೆ ಭಾರಿ ಬಂಗ ದಯವಂತ ಅನ್ನಗ. ಕೆಲವು ಜನಕ್ಕೆ ಡೊನೇಷನ್ ಮನ್ಪರೆ ಡಬ್ಬೆ ಬಾತ ನಟಂಬೋತ ತೂತ ಮಲಮಲ್ಲಕುಲು ಮತ್ತು ಖಾಲಿ ತೂದು ಪುದರ್ ತೂದು ಬೋಪಿನ ಗುಲಿಪಿನಿ
ಏರು ಮಿಡಲ್ ಕ್ಲಾಸ್ ಉಳ್ಳೇರು ಏರು ಬೇನೆ ಉಳ್ಳೇರು ಅಕ್ಲೆ ಬೇನೆ ನಕಲು ಮತ್ತೆ ಪಟ್ಟು ಅಂತೀರು ನನ್ನ ಏರ್ಲ ನಮ್ಮ ಒಂಜಿ ಒವ್ವೇನು ಜಾತ್ರೆ ಮತ್ತು ಪೋಪ ಬಂದಂಡ ಅಲ್ಪ ಒಂಜಿ ಡಬ್ಬೆ ಓಯರ್ಲ ಪತ್ತೊಂದು ಬತ್ತೆಡ ದಯದಿದು ನಮ್ಮಡ್ದು ಏತಪ್ಪನ ಅದು ಕಾಸು ಪಾಡಲಿ ಆ ಕಾಸು 100% ಆ ಪಾಪದಾಗಲೇ ಬೇನೆ ಬೋಪು ದಯದಿದು ನಿಖಿಲ ಒಂಜಿ ರಿಕ್ವೆಸ್ಟ್. ಥ್ಯಾಂಕ್ ಯು ಸೋ ಮಚ್ ಮನಂದು ಯುವಕ ಮಂಡಲ ರಿಜಿಸ್ಟರ್ಡ್ ಇರಾ ಸೊ ಅಕ್ಲು ಮಾತ ಒಟ್ಟಿಗೆ ಸೇರಿದ ಅರೆಗೊಂಜಿ ಒಂಜಿ ಸುವರ್ಣ ಮಹೋತ್ಸವದ ಲೆಕ್ಕಡ್ ಒಂಜಿ ಎಲ್ಲಿ ಅಮೌಂಟು ಅಂಜ ಎಲ್ಲಿ ಒಂಜಿ ಮಾನಾದಿಗೆ ಮಲ್ಪೆರ ಉಳ್ಳೇರು ಸೊ ದಯಮಲ್ತ ಬರೋಡಣ್ಣ ತಂಡ ಯುವಕ ಮಂಡಲ ರಿಜಿಸ್ಟರ್ಡ್ ಇರಾ. ಪ್ರದೀಪ್ ಕೊಟ್ಟಾರಿ, ಬಾಲಕೃಷ್ಣ ಶೆಟ್ಟಿ, ಎಲಿದರ್ ಬಾವ, ಸುಂದರ್ ತಾಳಿತಬೆಟ್ಟು, ಶೇಖರ್ ಕೆಂಜಿಲ, ದಾಮೋದರ್, ಉಮೇಶ್ ಪರ್ಲಡ್ಕ, ದಾಮೋದರ್ ಸೂತ್ರಬೈಲ್, ಚಿಂತನ್ ಎಲಿದರ್ ಬಾವ ದಯಮಲ್ತ ಮಿತ್ತ ಚಾವಡಿ ಬರೋದು ವಿನಂತಿ ಮಾಡ್ತಂದಲ್ಲ ನಮ್ಮ ಯುವಕ ಮಂಡಲದ ಸದಸ್ಯರು. Thank you so much Nikla support inchen enapadu. Thank you so much. Sun Premium Refined Sunflower Oil presents Comedy Premier League Season 4, powered by Land Trades Builders and Developers, Aruna Masala, Hospitality Partner The Ocean Pearl, Automobile Partner Volkswagen Mangalore, co-sponsored by Heaven Rose, Pallavi'S Nutrimix, BDG Pi Enterprises, SL Shade Jewelers and Diamond House, Calgary, Car Decor, Wagmi Cine Creations, Vinayaka Marketing, SN Enterprises, Highlight Lighting Studio, Kling Krishna Cafe, Hotel Rupa, Dr. M.V. Shetty Group of Colleges, West Coast, Bhima, Black and Black Fashion Analyst, St. Joseph Engineering College, Costume Cottage, Induscare Equipments, Glitz Entertainment, SDM College Ujire, Vasudev Stores, Olympic Sports, Evergreen Garments and Exports and Digital Planet.